ಅಂಕಲು ಏಪಲ ಬರೋನಿತ್ತಾರೆ ಎಕ್ಕಿಲರ್ ಬರೋನಿತ್ತ ಇಡಕ್ಕೆ ಆ ನೀರು ದಿನಿ ಮುಟ್ಟಲ ಮೇರೆಗೆ ಪರಿಚಯ ಬಾಡೆ ಗುರು ಪೂರ್ಣಿಮೆ ಮತ್ತೆ ಐನು ಕೊರಲಿ ಒಂಜಿ ವಿಷಯ ಎನ್ನದಿತ್ತಾನ ಅವು ಒಂಜಿ ಫಲಪ್ರದಾಂಡ್ ಸೊ ಬಾಬನ ಪವಾಡ ಉಂಡತಿ ಎನ್ನ ಮಸ್ತ್ ನಮಸ್ತೆ ಮಾತೆಂಚಲರು ಸೌಖ್ಯತೆ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ಇನಿ ಅಂಕಲು ಸಾಯಿ ಮಂದಿರ ಹೋಗಿಲ್ಲ ಚಿಲಿಮಿಗೆ ಮುರಣಿ ಅಂಕಲು ಮೆರ್ನ ಗುರು ರಾಘವೇಂದ್ರ ಮಠಕ್ಕೆ ಹೋದಿತ್ತ ಅಂಚ ಸೊ ನಿಕ್ಲೆಗ್ಲ ಮಾತೆರೆಗ್ಲ ಯಾನು ಪ್ರೇಮ್ ಅನ್ಪಯಾನು ನಿಕ್ಕುಲು ಎನ್ನಿನಂಚಿನ ಕಾರ್ಯ ಪೂರ ಫಲಪ್ರದ ಪಣದು ಓಕೆ ಸೊ ಮಸ್ತ್ ಖುಷಿ ಆಪುನು ಒಂಜಿ ಬಾಬನ ಒಂಜಿ ದರ್ಶನ ಮನ್ಪೆರೆ ಇಲ್ಲಂಡು ಒಂಜಿ ಪೂಜೆ ಆಪುನು ಪೂಜಾದು ಯಾನ್ಕುಲು ಇತ್ತೆ ಪಿದ್ದಡಿಯ ಅಂಚೆನೆ ಒಂಚೂರು ತರಕಾರಿ ಇಲ್ಲ ಇಲ್ಲಾಗ ಗೊಡೆಯನ್ನ ಪತ್ತೊಂದು ಬರ್ರೆಂಡು ದೇವಸ್ಥಾನ ಪೋದ ಆಯ್ಬಕ್ಕ ಐಡ್ಬಕ್ಕ ಮಾರ್ಕೆಟ್ಗೆಲ್ಲ ಪೋಂದಿಲ್ಲ ಎಂಗಲ್ಲ ಒಂಜಿ ಸೋನುಲ ಆಲ್ರೆಡಿ ರೆಡಿ ಆತಿ ಅಂಚಿನ ಇಂಕ್ಲ ಬಬ್ಲುಗು ಆಟೋಮೆಟಿಕ್ ಗೊತ್ತಾಪುಡು ಎಂಕ್ಲು ಫೋನಾಗ ಅಂಚ ಆಯಲ ಒಂಜಿ ಬಾರಿ ಸಡಗರಡುಲ್ಲೆ ಬೊಕ ಆಯನ ಒಂಜಿ ವಿಶೇಷ ಪಂಡ ಮೊಕುಲು ಅಣ್ಣ ಮೆಗ್ಗೆನಕುಲು ಪಾತೆರ್ನಾಗ ಆಯ್ನ ಅಡಿಡ್ಬೋದು ಆಯ್ ಬೊಬ್ಬ ಬಂದ್ಬಿಟ್ಟು ಬಣ್ಣ ಆಯ್ಡಲ್ಲ ಪಾತೆರ್ರೆ ಗೊತ್ತಾಂಡಿ ಅಂಚ ಈಗ ಮಾತಾಡ್ತಾಪ್ನಲ್ಲಿ ಕ್ಯಾಮೆರಾ ಕಂತಿ ಪೆಟ್ಟಿಗೊಂಡದೆ ಫುಲ್ಲು ಸೆಟ್ ಅದಕ್ಕೆ ಅದಮೆ పోయి ನಮ್ಮ ಟಾಟಾ ಹೋಗಿ పోయి ಚಲೋ ತರಕಾರಿ ಬೇಕಂಡು ಮೆಂತುಲೆ ಭಾರಿ ಖುಷಿ ಆಯ್ತು ಮೇ ಅಲ್ಲ ಅಲ್ಪ ಸೆಕ್ಯೂರಿಟಿ ಗಾರ್ಡ್ ಅಲ್ಪ ಇತ್ತನತ ತೂಲಗೆ ನನಗೆ ದೊಡ್ಡ ಗೊತ್ತೇನು ನಮ್ಮ ಎನ್ನ ಪರ್ಸ ಹೆಂಗೂ ಗೊತ್ತೇನು ಈ ಮೆರಬೈ ದೀಪೇಂದು ದಾದಯ್ಯ ಒಂಜಿ ನರಮಣಿ ತೋಜ ಹೆಜ್ಜುವಾರೆ ಇವೇನಿತ್ತ ಪೂರ ಪ್ರಾಕ್ಟೀಸ್ ಮನ್ಪುಣ್ಮೆ ಪೂರ ನರಮಣಿಡ ತೂಯರೆ ಬೇಜಿ ವಿಚಿತ್ರ ಮನ್ಪುಣ್ ಒಂಜಿ ನರಮಣಿ ಬರ್ರೆ ಇಜ್ಜಿ ಸೆಕ್ಯೂರಿಟಿ ಗಾರ್ಡ್ ದ್ಯಾಗ ಪಾಪ ದ್ಯಾಗ ಕೊರೆಕ್ಟ್ ದಾದಯ್ಯ ಒಂಜಿ ಅರವೈ ದಿಯದಲ್ಲ ಸುರಿದಂತೆ ಅದು ಕಾಣದ ಪೂರ್ತಿ ಎನ್ನರೆ ಬಾತೆ ಅದು ಪ್ಯಾಯನನಿ ಬಾಸೆ ಮಂತು ಪಾತಿರಂದು ಉಪ್ಪಿ ದೇ ಮೇರು ನನ್ನ ಬೆಂಚಿ ಕಮ್ಮಿ ಆಂಡೆಂಕುಲು ಕೈತಲ್ ಬತ್ತ ಸಾಯಿಬಾಬಾ ಮಂದಿರಗ್ ಬತ್ತ ತುಲಿ ರಾತ್ರಿಗೆ ಮಸ್ತ್ ಜನ ಉಪ್ಪು ಇರ್ಬೇಕಲ್ಲ ಒಂದು ಮಧ್ಯಾಹ್ನ ಮನಸ್ಸದ ಟೈಮ್ ಉಂಡು ಬಕ್ಕಲ್ಲ ರಶ್ ಉಪ್ಪುಂಡು ಸ್ವಲ್ಪ ಮಧ್ಯಾಹ್ನ ಮನಸ್ಸು ಪೂರ ಉಪ್ಪುಣತಿ ಸಾಯಿ ಮಂದಿರ ಚಿಲಿಮಿಲಿ ನೆಟ್ಟಿನ ಸೈಡ್ ಉಂಟ ಮೆಂತುಲಗೆ ಸೋನು ಜತ್ತಿನಿಗೆ ಮನ್ಪು ದೆಂಗಲ ಬಬ್ಲು ತುಲೆಗೆ ಮನ್ಪು ಸೋನು ಪಿರ ಪಾರ್ಕಿಂಗ್ ಪಿರ ಪೋಯಿ ನೆಕ್ಕಲ್ ನುಗುಲೆಗೆ ಸೋ ಬಬ್ಲು ಫಸ್ಟ್ ಸ್ಟೇಡಿಯಂ ತಿರ್ಗಾಲೆ ಇನ್ನು ಕೊರ್ಲಿ ಒಂಜಿ ಐನ್ ಕೊರ್ಲಿ ನಮ್ಮ ಮೆರ್ನಾಡೆಗೆ ದುಂಬ ಅಂಕಲು ಏಪಲ ಬರೋನಿತ್ತಾರೆ ಎಕ್ಕಿಲರ್ ಬರೋನಿತ್ತ ಇಡಕ್ಕೆ ಆ ನೀರು ದಿನಿ ಮುಟ್ಟಲ ಮೇರೆಗೆ ಪರಿಚಯ ಅಂಚ ಯಾನು ರಾತ್ರಿಗೆ ಬರ್ಪಿನದಿ ಇತ್ತೆ ರಾತ್ರಿಗೆ ಲೇಟ್ ಆಗ್ತದೆ ಬಾಡೆ ಗುರು ಪೂರ್ಣಿಮೆ ಮತ್ತೆ ಐನು ಕೊರಲಿ ಪ್ರಸಾದ ಬಾಬನಂತ ಬಾರಿ ಖುಷಿಯಾನ ಒಂಜಿ ಸಾಯಿ ಮಂದಿರ ಬತ್ತದ ಒಂಜಿ ಪೂಜೆ ಆನಗನೆಂಕ್ಲು ಬತ್ತ
ಪ್ರತಿ ಸಲ ಒಂಜಿ ಆರತಿ ಅನ್ನಗನೆ ಕತ್ತಲೆ ಬರ್ಪೆ ಅಂಕುಲು ದುಂಬುಪುರ ಯಾನ್ ಒಂಜಿ ಕಡೆಟ್ ಡೆವಲಪ್ಮೆಂಟ್ ಮ್ಯಾನೇಜರ್ ಅದು ವರ್ಕ್ ಮಂತ ನಿಂತೈತೆ ಅಪ್ಪಗ ಮಧ್ಯಾಹ್ನದ ಟೈಮ್ ಇಡೀ ಬರೋಂದಿತ್ತೇನು ತುಲಿ ಅಲ್ಪಾಡ್ದು ಪಾಸ್ ಆವಲ್ಲ ಅಂಕುಲು ಅಪ್ಪಗ ಮಧ್ಯಾಹ್ನ ಮನಸ್ಸು ಮಂತ ನಿತ್ತೆ ಅಂಕುಲು ಮುಲ್ಪ ಬರ್ತದೆ ಭಾರಿ ಶೋಕ್ ಅಪ್ಪನ ಮನಸ್ಸು ಪೂರ ಸ್ಟಾಫ್ ನಕ್ಲು ಒಟ್ಟಿಗೆ ಅದೇ ಅಂಕುಲು ಇಡೀಗೆ ಬರೋಂದಿತ್ತ ಅಂಚ ಬೊಕ್ಕ ಒಂದು ಯಾನ್ ಬಾಬಡ ಕೇಂದಿತ್ತೇನು ತುಲೆ ಅರ್ನ ಬಾಬನಡೆಗ್ಲ ಯಾನ್ ಒಂಜಿ ಪನ್ಪೆನ್ ಅರ್ನ ಒಂಜಿ ಪವಾಡ ಶಿರಡಿಗ್ಲ ಆರು ಲೆಪ್ಪೊಡಿಗೆ ನಮ್ಮ ಪೋಡಿಗೆ ಅರ್ನ ಅಪ್ಪನ ಇಜ್ಜಂದ್ರೆ ನಮ್ಗೆ ಪೋಯರಾಪುಜಿ ಗೊತ್ತಾಂಡಿ ಎತೋ ಜನ ಪಾಪ ಲಕ್ಷ ಗಟ್ಟಲೆ ಕಾಸು ಕೂಡ್ದು ದೀನಲ್ಲ ಅಕ್ಲಿಗೆ ಪೋಯರ್ ಎತ್ತು ನಿಜ ಅದಾಣಲ್ಲ ಒಂಜಿ ಸಮಸ್ಯೆ ಬರೊಂದೆಪ್ಪುಂಡು ಅಂಚಿನ ಅವ್ಲು ಎಂಕೊಂಜಿ 4 ಸಲ ವಿಸಿಟ್ ಮಂತದೆ ಅನ್ ಗೊತ್ತಾಂಡಿ ಸುರುತ್ತ ಅಪ್ಪಗ ಎಂಕ್ಲ ಒಂಜಿ ಪೂರ ಗ್ರೂಪ್ ಅದು ಪೋತೀನಿ ಯಾನ್ ಪಂತೇನ ಐತೆ ಒಂಜಿ ಸ್ಟೋರಿ ಎಂಕೊಂಜಿ ಪೋಯರ್ ಆಸೆ ಇಪ್ಪುಂಡು ಎತ್ತವನ್ ಹೆಜ್ಜಿಂದ ಅಪ್ಪಗ ಎಂಕ್ಲೊಂಜಿ ಯಾನೊಂಜಿ ಕಂಪೆನಿಡ್ ವರ್ಕ್ ಮಂತ ನಿಂತೈತೆ ಎಂಕಲ ಕೊಲ್ಲಿಗೆ ಪನ್ನಿ ಎಂಕಲ ಗ್ರೂಪ್ ಇಂಚೆಂಚಾರ ಪೋಯರಂಡು ಶಿರಡಿಗೆ ಇರ್ ಬರ್ಪಾರ ಅಂದ್ ಅಪ್ಪ ಇರ್ ಬರ್ಪಾರ ಕೇನಿ ಯಾನು ಯಾಪಡ್ದಿಂಜಿ ಕಾತದಿಲ್ಲ ಬರ್ಪ ಅಂದ್ ಅಂಚ ಫುಲ್ ಗ್ರೂಪೇ ಪೋಪೆಂಕಲು ಪೂರ ಜೋಕ್ಲೆಲ್ಲ ಪತ್ತೊಂದು ಪೋಪೆಂಕಲು ಐಡ್ದಕ್ಕ ನೆಕ್ಸ್ಟ್ಗೆ ಎನ್ನ ಮಾಮಿನೊಟ್ಟಿಗೆ ಪೋದುಪ್ಪ ಎಂಕಲು ಎನ್ನ ಮಾಮಿ ಮೇರೆ ನಮ್ಮ ಪೂರ ಒಟ್ಟಿಗೆ ಅದು ಪೋದುಪ್ಪ ಐಡ್ದಕ್ಕ ಬಕ್ಕೊರ ನಟ್ಟು ಎದಾದಂದು ಪನ್ನಗ ಎಂಕ್ ನೆಕ್ಸ್ಟ್ ಸಲ ಬನ್ನಗ ಎಂಕ್ ಮಸ್ತ್ ಗ್ರ್ಯಾಂಡ್ ಅದು ಬರೋಡು ಪಂಡ ಎಡ್ಡೆ ಅನುಕೂಲ ಅದು ಏನು ಬರೋಡು ಪಂಡದು ಬಾಬಡ ನಟುದುಪ್ಪೇನು ಐಡ್ದಕ್ಕ ಮೂಜಿನ ಸಲ ಪೋನಗೆ ಎಂಕ್ ಎನ್ನೊಂಜಿ ಅವೇ ಆ ಟೈಮ್ ಅಮ್ಮ ತಿಕ್ಕುನತಿ ರಿಯಲ್ ಎಸ್ಟೇಟ್ ಎಡ್ಡೆ ಬಿಸ್ನೆಸ್ ಪೂರ ಅದು ಎಡ್ಡೆ ಒಂಜಿ ಪಾಶ್ ರೆಪಿದಾಡು ಎಂಕ್ಲು ಗೊತ್ತಾನೆ ಆ ಟೈಮ್ ಪೂರ ಎಡ್ಡೆ ಅನುಕೂಲ ಅದು ಪಂಡ ಯಾನು ಎಂಚ ವರ್ಷ ಕೇಂಡೆದುಲೆ ಬಾಬಡ ಅವೇ ಟೈಪ್ ಹೆಂಗೆ ನಡಪಾದು ಕೊಡ್ತಿರಾರು ಅಂಚ ಸೊ ನಮಕ್ ಆರು ಲೆಪ್ಪೋಡ್ಗೆ ನಮ್ಮ ಪೋಡ್ಗೆ ಅಂಚ ಸೊ ಈ ಸಲ ಏಪ ಲೆಪ್ಪೇರೊಂದು ತೂವೋಡು ಏನನ್ನ ಅಡೆಗು ಅಪ್ಪಗೆ ಏನು ಖಂಡಿತವಾದ್ಲ ಪೋಪ್ಯಾನು ಅಂಚ ಮಸ್ತ್ ಖುಷಿ ಅಂಡು ಬೊಕ ಯಾನೊಂಜಿ ಒಂಜಿ ವಿಷಯ ಎನ್ನದಿತ್ತೇನು ಅವು ಒಂಜಿ ಫಲಪ್ರದ ಅಂಡು ಸೊ ಬಾಬನ ಪವಾಡ ಉಂಡತಿ ಎನ್ನ ಮಸ್ತ್ ಲೈಫ್ ಆತನು ಒಂಜಿ ರಡ್ಡತ್ತು ಮಸ್ತ್ ಪವಾಡ ಆತನು ಯಾನ್ ಕೇನ್ನ ಪೂರ ಇಜ್ಜಿಂದ ಬಂತಿಜೇರಾರು ಅರೆ ನಂಬಿನ ಭಕ್ತನಕ್ಲಿಗೆ ಉಂಡತಿ ಯಾರು ಕುಲ್ಲೆರೆ ನೆಲೆ ಒಂದು ಆಹಾರ ವನಸ್ಸಿಗೆ ದಾಲ ತತ್ತರ ಮನ್ಪುಜೇರಾರು ಗೊತ್ತಾಂಡಿ ಆರು ಬೋಡಿತನ ಪಾಪ ಇಲ್ಲೆಲ್ಲಗ ಪೋದುಂಡತಿ ಅರೆಗೆ ಆರು ಪವಾಡ ಪುರುಷ ಗೊತ್ತಾಂಡಿ ಸಾಯಿಬಾಬಾ ಆರು ಪಾಪ ಇಲ್ಲೆಲ್ಲ ಪೋದು ನಟ್ಟು ನಾಂಡಲ್ಲ ಆಂಡ ಅರೆ ನಂಬಿನ ಭಕ್ತೇರ್ನಕ್ಲೆ ನೀರು ಬೋಡಿತಿನ ನಿಗುಲು ತೂಲೆ ಅರೆ ನಂಬಿನ ಭಕ್ತೇರ್ನಕ್ಲು ಪೂರ ಬಂಗಾರ ಪದ್ದಿ ಇಲ್ಲು ಆಸ್ತಿ ಪಾಸ್ತಿ ಪೂರ ಒಂದು ದುಪ್ಪೇರು ಅಂದತ್ತ ತುಲಿ ಅಂಚ ಸೊ ಮಸ್ತ್ ಖುಷಿ ಆಣಿಂಕ್ ಬತ್ತದ ಎನ್ನ ಒಂಜಿ ಎನ್ನಿನ ಬೇಲೆಲ್ಲ ಒಂಜಿ ಆತಲು ಅವು ಪನ್ನೀರ್ಲಿ ಅನೌನ್ಸ್ ಮನ್ಪರ್ಲೆ ಜಿದಾಗಂದು ಪನ್ನಗ ನಜರ್ ಇಸ್ ರಿಯಲ್ ಗೊತ್ತಾಂಡಿ ಕಣ್ಣ ದೃಷ್ಟಿ ಪೂರ್ಣೋಣತಿ ಅಬಾ ಅಂದು ಪಂಡ ಆಂಡ ಅಡಿಗ್ ಐಕೆ ಅಂದ ಆದಂದು ಪನ್ಪುಜೆ ಆಂಡ ಎನ್ನ ಲೈಫ್ ಒಂಜಿ ಇಂಚಿಗೆ ಒಂಜಿ ಪವಾಡ ಆಂಡು ಮಸ್ತ್ ಖುಷಿ ಆತನು ಅಂಚ ಪೋಯಿನ ಗುರುವಾರ ಎಂಕ್ಲು ರಾಘವೇಂದ್ರ ಮಠಕ್ಕೆ ಬತ್ತದಿತ್ತ ಯಾನು ರಾಘವೇಂದ್ರ ಸ್ವಾಮಿ ಇಲ್ಲ ಮಸ್ತ್ ನಂಬೇನು ದೇಗಂದು ಪನ್ನಗ ನಮಕ್ ಗುರುನ ಅನುಗ್ರಹ ಬೋಡು ಗೊತ್ತಾಂಡಿ ಪ್ರತಿ ಒಂಜಿ ವಿಷಯಗಳ ನಮಕ್ ಗುರುನ ಅನುಗ್ರಹ ಇತ್ತನಾಂಡ ಎಂಚಿನಾಂಡಲ ಒಂಜಿ ನಮ್ಮ ಲೈಫ್ ಬ್ಲಾಕೇಜ್ ಇತ್ತನಾಂಡ ಅವು ಗುರು ಬಲ್ಲಟ್ ಎಡ್ಡೆ ಸ್ಟ್ರಾಂಗ್ ಆಪುಂಡು ಪಾಸಿಟಿವ್ ರಿಸಲ್ಟ್ ಬರ ಸ್ಟಾರ್ಟ್ ಆಪುಂಡು ಅಂಚ ಸೊ ಇತ್ತೆ ಒಂಜಿ ಅಲ್ಪ ಒಂಜಿ ಬಾಬನೊಂಜಿ ದರ್ಶನ ಆಂಡು ಮಸ್ತ್ ಖುಷಿ ಆಂಡು ಅಂಚೆನೆ ಅಂಕಲ್ ಒಂಜಿ ಅಲ್ಪ ಪ್ರತಿ ಸಲ ಬರ್ನಗೊಂಡೈತೆ ಅಲ್ಪ ಪೂದೆ ತೊಂದೆ ಬರ್ಪಿನ್ ಗೊತ್ತಾನೆ ಆ ಜನನೇ ಆರೆಗ ಆನೆ ಹಿಡ್ದು ಇನಿ ಮುಟ್ಟಲ ಒಂಜಿ ಗುರ್ತದ ಇದು ಪಾತಿರ ಅಪ್ಪಗ ಸಪೂರ ನಕ್ಕುರ್ಲಂಗೆ ಎತ್ತೇನೆ ಅರ್ನಡಿಗೆ ಬೋಪಿನಿಗಳು ರೆಗ್ಯುಲರ್ ಕಸ್ಟಮರ್ ಎಂಗ್ಲು ಗೊತ್ತಾಂಡಿ ಅಲ್ಪನಿ ಬೋದು ಫ್ಲವರ್ ಪೂರದೇ ತಂದು ರೋಸ್ ಅಪ್ಪಗ 5 ರೂಪಾಯಿ ಇತ್ತು ಎನ್ನ ಮಗಿ ಏತು ಪಾತಿರೋದು ಸೂವಲ್ಲಿ ಇವೇ ತೂಪಿನಿ ಇಂಚ ಅಂದದು ಅಪ್ಪಗ 5 ರೂಪಾಯಿ ಇತ್ತು ನಾವೇ ಇತ್ತು 5 ರೂಪಾಯಿ ಬೋದು 10 ರೂಪಾಯಿ ಬೋದು 20 ರೂಪಾಯಿ ಆತನು ಅಂಚ ಮಲ್ಲ ಇಜ್ಜಿ ಅಣ್ಣ ಮಸ್ತ್ ಖುಷಿ ಅಣ್ಣ ಆರ್ಲ ಒಂಜಿ ಲೆತ್ತು ಪಾತಿರ ನಮ್ಮೆ ಇದಾದ ಮೇ ಉಕ್ಕು ನಿಮ್ಮನೆ ನಮ್ಮೆ ಸೀಟನ್ ಬರ್ಪೆ ನಾನು ಮೇಂಬೆ ಇತ್ತೆ ನಾದ ಕೊಪ್ಪರಿಗೆ ದೀತ ಇಮೇನ ಬೇತೇನೆ ಕಿತಾಬತ್ತಿ ಅವನು ನಿಮಗೆ ಗೋರು ನೀಯ ಚಿಕ್ಕ ನಾದ ಮೇ ನಮ್ಮೆ ಬಿಚ್ಚು ಇಮೇದಾದ ಗೋರು ಅಂತುಲಮೆ ಮೇ ನಯ್ಯ ದಾದ ಮೇ ಕೊಪ್ಪರಿಗೆ ದೀತ ನಮ್ಮೆ ಅತ್ತಿಗೆರ ಮಗ್ಲಂಜಿ ನಾನು ಜಾಸ್ತಿ ಪಾತೆರೆಲ್ಲ ಬಿಡ್ಪಿದ್ದೀರ ಆನಲ್ಲ ಎಂಕೊಂಜಿ ಪನೋಡ್ಯಾವು ದಾದ ಗೊತ್ತನೆ ನಮ್ಮ ಶಿರಡಿಗೆ ಪೋಪತೆ ಪೋನಾಗ ಅಲ್ಪೊಂಜಿ ನೀಮದ ಒಂದೊಂದು ಮರ ಉಂಡು ಗೊತ್ತಾಂಡೆ ಆಯ್ಕೆ ದಾದ ಪನ್ಪಿನಿ ಕೈ ಬೇಯುದ ಮರ ಉಂಡು ಗೊತ್ತಾಂಡೆ ಕೈ ಬೇಯುದ ಮರ ನಿಜವಾದ ಕೈ ಪೆಪ್ಪು ನೀರೇ ಗೊತ್ತಾಂಡೆ ಆಂಡ ಅಲ್ತ ಒಂಜಿ ವಿಶೇಷತೆ ದಾದಂದ ಪನ್ನಗ ಅವು ಬಾಬನ ಪವಾಡಗೆ ಅಲ್ತ ಇರೆ ಉಂಡತೆ ಅವು ಇನ್ನೊಮ್ಮೆ ಇಮೇನು ಬತ್ತ ಮೇಮೆ ಇಂಚಿನ ಗೋರುನಿಯ ಅವು ಉಂಡತೆ ಸೀಪೆ ಪಣ್ಣ ಸೀಪೆ ಅವು ಅದೃಷ್ಟವಂತನಕ್ಲಿ ಮಾತ್ರ ತಿಕ್ಕುನ ಒಂಜಿ ಸೀಪೆದ ಇರೆ ಗೊತ್ತಾಂಡಿ ಯಾನು ಪ್ರತಿ ಸಲ ಪೋನಗಲ್ಲ
ಎಂಕ್ ಆ ಸೀಪೆದ ಇರಿ ತಿಕ್ಕುನು ಫಸ್ಟ್ ಟೈಮ್ ಫೋನಗೊಂಡತಿ ಅಲ್ಪ ಐತ ಸುತ್ತೊಂಜಿ ನಾಯಿ ಬರ್ಪುನು ಒಂಜಿ ನಾಯಿ ಉಂಡು ಭಾರಿ ಪವಾಡದ ನಾಯಿ ಐತ ಉಲ್ಲಾಯಿಡಿ ಇಡೀ ಒಂದು ಗಂಧ ಪರಿಮಳ ಆ ನಾಯಿ ಐಡ್ದಕ್ಕ ಓಡೆ ಮಾಯ್ಕಾತನ ನಿಜ್ಜಿ ಅವು ನಾಯಿ ಗೊತ್ತಂಡಿ ಅಂಚ ಬಕ್ಕೊಂಜಿ ನಾಯಿ ಐತ ಉಲ್ಲಾಯಿಡು ಆ ಒಂಜಿ ಶಿರಿಡಿದ ಬಾಬ ಕುಲ್ದುಪ್ಪಿರತ್ತೆ ಐತ ಸೈಡ್ ಒಂಜಿ ಕುಲೊಂದುಪ್ಪುಂಡು ಅಂಚ ಮೂಜಿ ಸಲ ಎಂಕ್ ಒಂಜಿ ಸೀಪೆದ ಒಂಜಿ ಕೈಬೇವುದ ತಿಕ್ಕದಿತ್ತನು ಮಸ್ತ್ ಜನ ನಾಡೊಂದುಪ್ಪಿರು ಕೆಲದಕ್ಲೆ ಕೈಪೆ ದಿಕ್ಕುಂಡು ಸೀಪೆ ದಿಕ್ಕನ ಎಡ್ಡೆಗೆ ನಮ್ಮ ಎಣ್ಣಿನ ಆಪುಂಡ್ಗೆ ಫಲಪ್ರದ ಆಪುಂಡ್ಗೆ ಯಾನ್ ಪರ್ಸಿಡ್ಲ ಪತ್ತೊಂದು ಬತ್ತದಿತ್ತೆ ಎಂಕ್ ಐನು ತಿಕ್ಕದಿತ್ತು ಸೀಪೆದ ಅಂಚೆ ಎಂಕ್ ಅವೇನು ಪೂರ ಪನ್ನೀರ್ ಬಾರಿ ಉತ್ಸಾಹ ಗೊತ್ತಾಂಡಿ ಅವು ಪೂರ ಉಣ್ಣತೆ ಅವು ಪೂರ ವಿಶೇಷತೆ ಇಜಿ ನನ್ನ ಕೈ ಬೇವುದ ಕೈಪೆತೆ ಅವು ಅರ್ನ ಬಾಬನ ಪವಾಡ ಬಕ ಆರು ನೀರಿಡ್ಲ ಒಂಜಿ ದೀಪನ ಪೊತ್ತ ಒಂದಿತ್ತೇರು ಗೊತ್ತಾಂಡಿ ಅರ್ನ ಸಾಯಿ ಸಚ್ಚರಿತ್ರ ನಿಕ್ಲೆ ಓದುನ ಗೊತ್ತಾಪಣ ಅರ್ನ ಒಂಜಿ ಸ್ಟೋರಿ ಆರು ಅರೆಗ್ ಕೆಲದಕ್ಕಲು ದೀಪಾವಳಿದ ಟೈಮ್ ಪೂರ ಎಣ್ಣೆ ಕೊರಂದಿನ ಪಗೊಂಡತೆ ಅರೆಗ್ ಮಸ್ತ್ ಬೊಡಿಪಾದೇರು ಆಂಡ ಆರು ಉಣ್ಣತೆ ಪವಾಡ ಟೈಪ್ ಉಣ್ಣತೆ ಆ ನೀರಿಡು ದೀಪನ ಪೊತ್ತದೇರು ಬಕ ಆರು ಒಂಜಿ ಒಂದೊಂಜಿ ಆರು ಮೀನಗಲಂಚೆನೆ ಒಂಜೊಂಜಿ ಅಂಗನ್ ತುಂಡು ಮಂತಿಲಕ್ಕನೆ ಒಂದು ಮೀಯರೆ ಪೋಪಿನ್ಗೆ ಅವೇನು ತೂದು ಒಂಜಿ ಪೊಂಜು ತರೆದಿರ್ಗದು ಬೂಡ್ದಿತ್ತಿನಿ ಪಂಡ ಆತು ಪವಾಡ ಪುರುಷರು ಬಾಬಾ ಗೊತ್ತಾಂಡಿ ಅಂಚ ಬಕ್ಕ ನಮ್ಮ ಒಂಜಿ ಕಷ್ಟ ನಮಕೊಂಜಿ ಸ್ಟ್ರೆಸ್ ಮೂಡುಡುಪ್ಪ ಬಕ್ಕ ನಮ್ಮ ಕಷ್ಟ ಡುಪ್ಪ ಅಪಗ ನಮಕ್ ದಾದಾಣಲ ಒಂಜಿ ತೋಚಿಜಿಡ ದಾದ ಮನ್ಪೊಡು ಪಣ್ಣದು ತೋಚಿಜಿಡ ಉಂಡತೆ ಮಂಡೆಗೆ ಪೋಯ್ಜಿಡ ಸಾಯಿ ಸಚ್ಚರ ಇತ್ರ ಬುಕ್ ಉಂಡತೆ ಐಟ್ ನಿಕುಲು ಸಡನ್ ಬುಕ್ಕುದ ನಡುಟು ಸಡನ್ ಅವೇನು ತೂವಂದೆ ಸಡನ್ ಓಪನ್ ಅನ್ಪುಲೆ ಓಪನ್ ಅನ್ಪುನಾಗ ಆ ಪೇಜಿದ ನಡುಟು ನಿಕ್ಲ ಸಮಸ್ಯೆಗೆ ಪರಿಹಾರ ಐಟೆಪ್ಪುನು ಒಂದೊಂಥರ ಮಿರಾಕಲ್ ಪವಾಡ ಅಂದ ಪನ್ಪ್ಯಾನ್ ನಿಕ್ಲ ಮೈಂಡ್ ಗೊಂದಲಪ್ಪುನು ಈತೆ ಏರಾಣಲ ಒಂಜಿ ಹೊಸತ್ ಜಾಬ್ ಪೋಡ ಬೊಡ್ಚ ಅತ್ ಪ್ರಮೋಷನ್ ಆಪುಣ ಇಜ್ಜ ಅತನಾಂಡ ಆರ್ಥಿಕ ಪರಿಸ್ಥಿತಿ ಸುಧಾರಣೆ ಆಪುಣ ಇಜ್ಜ ಪಂಡದು ನಿಕ್ಲ ಗೊಂದಲಪ್ಪುಂಡು ಆ ಪ್ರಶ್ನೆಗೆ ಉತ್ತರ ಉಂಡದೆ ಅವೇ ಒಂಜಿ ಸಾಯಿ ಸಚ್ಚರಿತ ಬುಕ್ ಉಡುಪುಂಡು ಸಡನ್ ಓಪನ್ ಅಂತ ತೂನಗ ಓಲಾಂಡಲೊಂಜಿ ಮೂಲೆಡೊಂಜಿ ಆನ್ಸರ್ ಉಪ್ಪುಂಡು ಓಕೆ ಒಂದು ಪೂರ ಬಾಬನ ಪವಾಡ ಅಂದು ಪನ್ಪ್ಯಾನು ಎನ್ನ ಲೈಫ್ ಒಂಜಿ ರಡ್ಡತ್ತು ಮಸ್ತ್ ಪವಾಡ ಆತಂದು ಎನ್ನ ಕೈಟ್ಲ ನಿಕ್ಲು ತೂವೊಂದೆ ಪರು ತುಲಿ ಸಾಯಿ ಇಂದುಂಡು ಸಾಯಿ ಪಂಡ ಒಂಜಿ ಬಾಬಾ ಗೊತ್ತಾಂಡೆ ಬೊಕ್ಕ ಎಂಕುಲು ಅಲ್ಪ ಮೂಲು ಸಾಯಿ ಮಂದಿರಡು ಒಂಜಿ ಪೂಜೆ ಅದು ಪಿದೆ ಪ್ರಸಾದ ಉಂಡತಿ ಆ ಲಡ್ಡು ಪ್ರಸಾದ ಅವು ತಿನ್ನೊಂದಿತ್ತ ಆತನ ಒಂಜಿ ಪೊಂಜು ದೂರಡಿ ಸ್ಮೈಲ್ ಕೊರೊಂದುಂಡು ತುನಗಾರು ಎಂಕು ಗೊತ್ತಿಜಿ ಯಾನು ಎದುರು ಬತ್ತೆ ಆತನಗ ಇಮ್ಮೇಡ ಬಿಜ್ಜುಡ ದಾದ ಬನ್ನಿ ಬಿಜ್ಜು ಫೇಸ್ಬುಕ್ ತೂಪೆ ಸಾಯಿ ದೀಪ ಆತ ಅಂದು ಪಂಡೇರಿಗೆ ಯಾರು ಬಕ್ಕ ಏನನ್ನು ದೂರ ಸ್ಮೈಲ್ ಯಾನು ಓಕೆ ಬಾಯ್ ಇಂದ್ಕೊಂಡೆ ನಾನು ಅಲ್ಪ ಕತೆ ಬಾತಿರ ಮೇರ್ ಬಿದ್ದೆ ಮೂಲು ವೆಯ್ಟ್ ಮಂದದು ಇತ್ತಿರು ಪಾಪ ಅಂಚ ಅದು ಬಕ್ಕ ಓಕೆ ಬಾಯ್ ಇಂದು ಪಂಡೆ ಯಾನ್ ಬಕ್ಕ ಪಾತೇನು ಮಸ್ತ್ ಪಾತಿರು ಐತಿ ಅಂಚ ಬಬ್ಲುನ ದಾದ ಗೊತ್ತುನಿ ಎಂಕುಲು ಪಾತೇನೆ ಗಾಯಕ್ ನಂಜೆ ಅಪ್ಪಿನಿ ಅಪಗ ಪರ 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 ಒಂದು ಸೀಟನು ಒಂದು ಸ್ಕ್ರಾಚ್ ಮಂದೊಂದು ಉಪ್ಪಿ ಪೆರಸ್ ಒಂದು ಉಪ್ಪಿ ತಮ್ಮೆ ಆಯಡ ಪಾತೇರೆ ಭಾರಿ ಹುಷಾರುಲ್ಲೇ ಎಂಕುಲು ಪಾತೇನಾಗ ಬುರು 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 ಹಿಂಗಿನ ಕೊಪ್ಪರಿಗೆ ಎತ್ತಿತ್ತಾನ ಬೈಟ್ ಸೀಟು ನನಗೆ ಬೋರ್ ಆಗ್ತದೆ ಇವರ ಅಮ್ಮ ಎಷ್ಟು ಮಾತನಾಡೋದು ನನಗೆ ಬೋರ್ ಆಗ್ತದೆ ಮಾತನಾಡಿದ್ರೆ ಅದಕ್ಕೆ ಸ್ಟಾಪ್ ಇಲ್ಲ ಮಾತನಾಡೋದು ನನಗೆ ಬೋರ್ ಆಗ್ತದೆ ಹೌದಲ್ವಾ ಹೌದು ಎಂತ ಅಮ್ಮ ಎಂತ ಕಿಟಿ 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 ಮಾತನಾಡೋದು ಎಷ್ಟು ಮಾತನಾಡೋದು ಹೌದಲ್ವಾ ಹೌದು ಗಂಟೆ ಒರ್ಮರೆ ಆತನು ಮಾರ್ಕೆಟ್ ಪೂರ ಖಾಲಿ ಖಾಲಿ ಉಂಡು ಪೂರ ಬಂದ್ ಆತನು ಮುಂಪೊಂಜಿ ಮಲ್ಲ ಮಾರ್ಕೆಟ್ ತರಕಾರಿ ಅಂಗಡಿ ಉಂಟು ಮೂಲು ಗಾಡಿ ಉಂತಾರ ಮೂಲು ಉಂಟದೆ ಮೂಲು ಬರಿಟ್ ಉಂತಲೆ ಓಕೆ ನಮ್ಮೊಂಜಿ ಪತೊಂದು ತರಕಾರಿ ಓಕೆ ನೇ ಒಂಚೂರು ಉಂಡು ಕೆಲದು ಪೂರ ಬಂದಾತು ನಿಜಿನ ಮುಲ್ಪ ಕಾರ ದಿಯರೆ ಪೂರ ದಾಲ ಜಾಗಿ ತೂಲೆ ಕತ್ತಲೆ ಒಂದು ಬೈದಿನ ಫುಲ್ಲು ಒಂದು ಕ್ಲೋಸ್ಲ ಒಂದು ಬೈದಿನ ಮಾರ್ಕೆಟ್ ಮೆರ್ನೊಂಜಿ ತಿಕ್ಕಂಡು ಯಾನ್ ಎಂಗ್ಲ ಬಬ್ಲುಗೊಂಜಿ ಪಾಲಕ್ ಸೊಪ್ಪು ಬಂದದು ಪಾಲಕ್ ಸೊಪ್ಪು ಇದ್ದೀವಿ ಒಳ್ಳೆ ಫ್ರೆಶ್ ಹಾಕಿ ಕ್ಯಾರೆಟ್ ಬೇಜಿ ಅದೆಂತ ಇದೆಂತ ಮಾರಿ ಜಾಸ್ತಿ ಕೊಂಡೋಗಿಟ್ರೆ ಕೂಡ ಕೊಳ್ತು ಹೋಗ್ತದಲ್ಲ ಒಂದು ಬಟ್ಟೆ ತುಂಬ ಕೊಂಡೋಗಿದ್ರೆ ಕೊಳ್ತು ಹೋಗ್ತದೆ ಅದೆಂತ ಮಲ್ಲೆಜಿ ಆತದೆ ತೊಂಡೆನು ತರಕಾರಿ ಅವು ಆಕಲ ಕ್ಲೋಸಿಂಗ್ ಟೈಮ್ ಆತನತಿ ಅಂಚೆ ಪೂರ ಗೋರ್ದು ಕೊರ್ನು ಮೂಲಂಗಿ ಉಪ ಮೆಲ್ಲೆ ಬಕ್ಕ ಒಂದು ಮನೋಲಿದ ಸುಕ್ಕ ಮೀನು ಮನ್ಪೇನೆಲ್ಲೆ ಬಕ್ಕ ಕೊತ್ತಂಬರಿ ಸೊಪ್ಪು ಬಕ್ಕ ಇಮ್ಮೆಗೆ ಬಬ್ಲುಗು ಒಂದು ಕ್ಯಾರೆಟ್ ಪೂರ ಅದೇ ತೊಂಡೆ ಅಂಕಲು ಆಗ ಕ್ಯಾರೆಟ್ ನಮ್ಮೆ ಒಂಜಿ ಕೊರ್ತುನ ಕುರ್ಕುರು ತಿನ್ನೊಂದು ಕುಲ್ದೇನ
ಆಯ್ತು ಇನ್ನೊಂದು ಕುಲ್ದಿ ಅಂಚ ಐಡ್ದ ಕೆಂಬೆ ಅರ್ಧ ಸಾದಿ ಬನ್ನಾಗ ಎಂಬೆ ಪಂಡೆ ಎಂದಿ ಅವಳು ತೊಜಂಕೊಂಡೊಂದು ಆಯೆ ಮಾರುನೈ ಪಾಪ ತರಕಾರಿ ಮಾರುನೈ ಕನ್ನಡದೆ ಯಾನೋ ಅಲ್ಲಿ ಇಲ್ಲಿ ತೊಜಂಕೊಂಡ ತೊಜಂಕಂದ್ರೆ ಎಂಥದ್ದು ಆಯ್ಕೆ ಏನೋದಿಲ್ಲ ಅಕ್ಲಿ ಕನ್ನಡದಕ್ಲಿ ಗೊತ್ತಾಗ್ತದೆ ನಾ ತೊಜಂಕೊಂಡಾಗ ಏನೋದಿಲ್ಲ ಆಯನ ಅವಳು ಮೆಂತೆ ಸೊಪ್ಪು ಅಂಚ ಆಂಡ್ ಐಕಿಮ್ಮೆ ಬನ್ಪಿನಿ ಇರೇಗ ತರಕಾರಿ ನಮ್ಮಲ್ಲಿ ಪೈದ್ಯ ಮಾರ ಐಕು ಪೆಟ್ರೋಲ್ ಖರ್ಚು ಒಂದು ಈತು ದೂರ ಬರೋಡದು ಮಲ್ಲೇಜ್ ಒಂಜಿ 100 ರೂಪಾಯಿ ತಿಕ್ಕಡದು ಒಂಜಿ ಕತ್ತಲದ ಪೊರ್ತು ಒಂಜಿ ಸೆಂಟ್ರಲ್ ಮಾರ್ಕೆಟ್ ತಿರ್ಗೋದಿಲ್ಲ ನೆಟೆ ಪೂರ ರೋಡ್ ಸೈಡ್ ಪೂರ ದುಂಬು ಎಂಕುಲು ಕಾಲೇಜ್ ಟೈಮ್ ಪೂರ ಪೋನಾಗ ರೋಡ್ ಸೈಡ್ ದ ಪೂರ ಅವಾಗ ಹೆಂಚಿನಲ್ಲ ಹಾಪಣದು ರೋಡ್ ಸೈಡ್ ದ ನಕ್ಕೂರ್ಲಾಗ ಎತ್ತೆ ರೋಡ್ ಸೈಡ್ ದನೆ ಚೂಡಿದಾರ್ ಪೂರ ದೇತೊಂದು ಇತ್ತೆ ಬಕ್ಕ ಎಂಕುಲು ಜಾಸ್ತಿ ದೇತೊಂದು ಇತ್ತಿನ ಪಿಂಕಿ ಫ್ಯಾಷನ್ ಪೋಲೋ ಫ್ಯಾಷನ್ ದ ಪೂರ ಉಂಡತಿ ನಿಕ್ಲಿ ಗೊತ್ತು ಪೆಚ್ಚಿನಕ್ಲಿಗೆ ಪಿಂಕಿ ಫ್ಯಾಷನ್ ಭಾರಿ ಫೇಮಸ್ ದುಂಬು ಅಲ್ತಿರ್ದು ಪೂರ ಎಂಕುಲು ಕುಂಟು ದೇತೊಂದು ಇತ್ತ ಗೊತ್ತಾಡಿ ಅಂಚ ನೆಟೆ ಒಂಜಿ ಪೋಲು ಇತ್ತಲ್ಲ ಈ ಸೈಡ್ ಇತ್ತೆ ಪೋಲು ದಾದಣ್ಣ ಇತ್ತೆ ಅಲ್ಪ ಆ ಪೋಲ್ ಶಾಪ್ ಅಲ್ಪ ಉದಯ ಕಿಚನ್ ನೆಕ್ಸ್ಟ್ ಆತನು ಅಲ್ಪ ಆ ಕಡೆಗೆ ಇಂಕುಲು ಪೋಲ್ ಇತ್ತದುಂದು ಪೋಲು ಐದಕ್ಕೆ ಮದ್ಮೆ ಬೇಕಲ್ಲದೆ ಜೋಕ್ಲು ಎಲ್ಲಿ ಪುನಗ ಜಾಸ್ತಿ ಅಡಿಗೆ ಬರೋ ನಿಂತೀನಿ ಪೋಲು ಬಕ್ಕೊಂಜಿ ಪಿಂಕ್ ಫ್ಯಾಷನ್ ಬಕ್ಕೊಂಜಿ ಪೋಲು ಇಡೆಗೆ ಜಾಸ್ತಿ ಬರೋ ನಿಂತ ನಿಕುಲ್ ಪುರ ಇಲ್ಲಿ ಪುನಗ ಭಾರಿ ಸೂಪರ್ ಮಲ್ದಿರುತ್ತೆ ಲಕ್ಸುರಿ ಮಲ್ದಿರ್ ಕದ್ರಿ ಭಾರಿ ಶೋಕು ಮಲ್ದಿರ್ಮೆ ಲಕ್ಸುರಿ ಹೋಟೆಲ್ ಕಾಮೇಶ್ವರ ಕೆಫೆ ಇಲ್ಲೇ ಉಂಟ್ಲಿ ಕಾರ ಕೂಡ ಇದೆ ಎಂಕುಲ ಮಸಾಲೆ ದೋಸೆ ಬರ್ತಂದ್ರೆ ಎಂಕಲ ಮಸಾಲೆ ದೋಸೆ ತಿಂದಿಲ್ಲದೆ ಇತ್ತೆ ಇಮೇಲೆ ಒಂಜಿ ಗೋಬಿ ಒಂಚೂರಿ ಇದೇ ಪಾಪಪ್ಪ ಹಾಗೆ ಒಂದು ಆತನಿತ್ತೆ ಕ್ಯಾರೆಟ್ ಎತ್ತು ದಕ್ಕದಿದೆ ಕ್ಯಾರೆಟ್ ಎತ್ತು ದಕ್ಕದೆ ನಾನು ಕ್ಯಾರೆಟ್ ಬುರ್ಚಿ ಆಗಿತ್ತೆ ನಾ ಕ್ಯಾರೆಟ್ ಕೊರ್ನಲ್ಲ ಗರುಡು ದಿತ್ತು ದಕ್ಕುದಿಲ್ಲ ಎಂಕುಲ ಒಂಜಿ ಮಸಾಲೆ ದೋಸೆ ಬತ್ತು ನಂಗೆ ಮಲ್ಲ ಬೈ ನನಗೆ ಚೋಲೆ ಬಟ್ಟರು ದೊಡ್ಡ ಬತ್ತದು ಉಂಟುದು ತುಗ್ಗದ ಬಟ್ಟ ಬಿಜ್ಜುನ ಸೋನು ದಾದ ಒಂದು ತಿಂಬಲ್ಲೇ ಪಾವಜಿ ಎಂಕುಲ ಮೇರೆಗ್ಲ ಮಸಾಲೆ ದೋಸೆ ಒಂದು ಒಂಜಿ ತಿನ್ನಗನೆ ಬಂಜಿ ಕಟ್ಟಿ ಮೇ ಏಪಲ್ ಒಂದು ಏನೇ ತಿಂತು ಈಗ ಬೋರ್ ಆಪದ್ಯ ಮೇ ಮುರಣಿ ಅಂತ ತುಪ್ಪ ದೋಸೆ ತಿಂದಿನದ ಅಂಚೆ ಇನಿ ಒಂಜಿ ಮಸಾಲೆ ದೋಸೆ ಅದೇ ಫ್ರೆಂಡ್ಸ್ ನಿಕ್ಲಿಕ್ಲ ಒಂಜಿ ಬೈಟ್ ತಿನ್ನಿ ಬಲೆ ಮೆರ್ನೊಂಜಿ ಜ್ಯೂಸು ಎಂಕ್ ಲೆಮನ್ ಜ್ಯೂಸ್ ಪರ್ಪುಲ ಕೈಜಿ ಮೇನ ಕೈಟ್ ಉಳ್ಳಿ ಪಾನಿ ಮೇನ ಪಾನಿ ಪುರಿ ನಿತ್ಯ ಪಾನಿ ಅನ್ಪುರಿ ಅದೆಂಗಲ ಬಬ್ಲು ಓ ಜೀವರೇಂದ ಬಬ್ಲು ಇತ್ತೆ ಪಾನಿಪುರಿ ಪಾನಿ ಪಾನಿ ಉಂಟು ಬಲ್ಲ ಹಾಗೊಂಜಿ ಎಂಗಲ ಪಿರವಡೊಂಜಿ ಕಾರದ ಪಿರವಡೊಂಜಿ ನಾಯಿ ಇತ್ತೀನಿ ಆ ನಾಯಿ ತೊದೊಂಜಿ ಪೆಚ್ಚುಗಟ್ಟಿ ದೇವರ ಅಂಚಿನ ಇಂಚಿನ ಕಾರದ ಪೂರ ತೂಪಿನ ಮಾರ್ರೆ ಕಾರ್ಗೆ ಅಂದಿ ಪಿರವಡಿತ್ತೀನಿ ನಾಯಿ ಅವೇನು ಇಂಬೆ ಉಂದನ್ಪುನು ಇಂಬೆನವರ ಬುಡೋಡು ದಾದ ಅನ್ಪಿದು ಇಂದಮೆ ಇಂಬೆ ಪೊಕ್ಕಾಡೆ ಜನಲ್ಲ ಕಲ್ಕುನ್ ಮಾರ ಒಂಜಿ ನರಮನಿ ಬರ್ರೆ ಇತ್ತೆ ವೀಟರ್ಗೆ ಕಲ್ಕುನ್ ದಾದಮೆ ನಿನ್ನ ರಬಸ್ರು ಉಂಟು ಇಂದಮೆ ಯಾಮೆ ಕ್ಯಾರೆಟ್ ನೆನ್ನೆ ಕುಳಿತಿಲ್ಲ ಹೆಂಗ ಬರ್ತಿ ಯಾನು ಅಲ್ಕೊನೆಟ್ಟು ಬಿಸಿ ಇಲ್ಲ ಅವತ್ತು ನಾಯಿ ಇತ್ತಿನ ಬಿರೋಡು ಆಯ್ ಒಳ್ಳೆ ಆಯ್ ನಾಯಿ ಇತ್ತಿ ಇಲ್ಲ ಕೊಂಚ ಲ್ಯಾಂಡ್ ಆಯ ಅಂಚ ಓಕೆ ಫ್ರೆಂಡ್ಸ್ ವೀಡಿಯೋ ಇಡಿಗೆ ಎಂಡ್ ಮಂತೊಂದರೆ ಸೊ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಅಕ್ಲೆ ಮಾತೇರಿಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲು ಇಂಚೆನೆ ನಿಕ್ಲ ಮಾತೇರನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್ ಗುಡ್ ನೈಟ್ ಬಾಯ್ ಬಾಯ್